లాస్ట్ బస్సు పోండి. లాస్ట్ బస్సు ఎక్కడికి పోతుంది ఇది ఇరదాని ఇంత లేట్ అయిని ಪ್ರಸಾದಕ್ಕೆ ಎತ್ತನ ಚೂರು ಲೇಟ್ ಅಂಡಿ ಇರೇ ದೂರ పోయారే ಈಗ ಒಟ್ಟಿಗೆ ಪೋಡಿತ್ತಲ್ಲ. ಹಾ ಬಲೆ ಬಲೆ ಕುಲ್ಲೆ పోయి ತನ್ನ ಚಾರ್ಜ್ 400 ರೂಪಾಯಿ ಕೊರ ಲೆಕ್ಕ ಯಾವು 400 ಬೊರ್ಚನ್ನ ನೇ 350 ಕೊರ್ಲೆ ಬೊರ್ಚನ್ನ ಬೊರ್ಚಿ ಎಂಕ್ಲೆ ಬೊರ್ಚಿ ಇರೆಗ್ಲೆ ಬೊರ್ಚಿ 300 ರೂಪಾಯಿ ಕೊರ್ಲೆ ಬೊರ್ಚನ್ನ ಬೊರ್ಚಿ ಚೆಂಚೆಂಜನು ಬರ್ಪ ಮಾರ್ರಂಜಿ ಅಪ್ಪೆ ಏನನ್ನು ಎಂಚಾಂಡಲು ಇಲ್ಲಗೆ ಎತ್ತಲೆ ದಾದಣ್ಣಮ್ಮ ಎಕ್ಕಾಡ್ ದಿಂಚಿ ಕಾತೊಂದುಲ್ಲೆ ಒಂಜಿ ಗಾಡಿಲ ತಿಕ್ಕೊಂದಿಜ್ಜಿ ಇಲ್ಲಗ ಪೋಯ್ರೆ ಪೊರ್ತಲಾಂಡು ಅಂದೆ ಇರ್ನ ಇಲ್ಲೊಲ್ಪ ಒಡ್ಡ್ಯಾಡು ಕತ್ತಲೆ ಅಂಡತೆ ಅಂಚ ಪೋಯರೆ ಪೋಡಿಗೆಲ ಹೊಂದುಂಡು ಯಾನ್ಲ ಅಂಚಿಯೇ ಪೋಪುನಾಲ್ ಪೋಡಿಯೊಡ್ಚಮ್ಮ ಯಾನುಲ್ಲೆ ಪ್ರಸಾದಗೆ ತೊನ್ನಗ ಚೂರು ಪೊರ್ತಾಂಡು ಕಾತೊಂದಿತ್ತೆ ಬಸ್ಸುಲ ತಿಕ್ಕಜ್ಜಿ ಚೂಕುಲಿಲ್ಲ ಕಾತೊಂದುಲ್ಲೆ ರಾಧ ಅನ್ನ ಈರ್ದನೆ ಲೇಟ್ ಆಯ್ನಿ ಮಾತೆರ್ಲ ಪ್ರಸಾದಗೆ ತೊಂದಾಯ್ಬಕ್ಕತ್ತ ಯಾನ್ ಪ್ರಸಾದದೆ ತೊನ್ನು ರಿಕ್ಷಾ ರಿಕ್ಷಾ പോയി പോയി ಅಕ್ಕ ಒಂಜಿ ಬಾಡಿಗೆ ಓದಿತ್ತೆ ಅಂಚ ಅಲ್ತು ಅನ್ನೋ ಲೇಟ ಅಂದೆ ತಪ್ಪೆ ಎನ್ನ ನೀರೇ ಕಾತನೆ ಒಡ್ಡಿಯಾಡು ಒಲ್ಪ ಇರ್ನ ಇಲ್ಲಿ ಒಡ್ಡ್ಯಾಡು ದುಂಪು ಅಂದ ಬಾಡಿಗೆ ಪೂರ ಕಮ್ಮಿ ಆಯ್ತು ಪೂರ ಜನ ಹತ್ರ ಸ್ವಂತ ಗಾಡಿ ಅಕಲ್ನ ಗಾಡಿಡೆ ಬರ್ಪೇರು ಅಕಲ್ನ ಗಾಡಿಡೆ ಪೋಪೇರು ಎಂಕಲ್ನ ರಿಕ್ಷಾನ ಪೂರ ಏರು ಕಾಪೇರು ಅಣ್ಣ ನೀ ಮುಲ್ಪನೆ ಉಂತಾಲೆ ಉಂತಾಲೆ ಏತಣ್ಣ 50 ರೂಪಾಯಿ ಸರಿ ಅಕ್ಕ ನೀಡ್ದೂರ ಎದುರು ಸ್ವಲ್ಪ ಉಂತಲೆ ನೀ ಈಗ ಪುಂಜೋನು ಗುರ್ತೊಂಡಿ ಉಂಡು ಆ ಪುಂಜೋಂಜಿ ಎತ್ತು ಪೊರ್ಲತಿ ಅಂಚಾಂಡ ಈ ಎನ್ನ ಮೊನ್ನೆ ತೂತಿ ಜನ
ಅಮ್ಮ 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 ನಾಗಜಡೆ ಧರ್ಮನೆಲೆ ಇತ್ತಿನ ಪರಶುರಾಮನ ಸೃಷ್ಟಿದ ಈ ತುಳುನಾಡು ಅಧರ್ಮನು ಅಜಪಾದು ಧರ್ಮನು ಒರಿಪಾಯರ ಬೋಡಾದು ಕಾಯನು ಬುಡುದು ಮಾಯನು ಸೇರಿನ ಸತ್ಯರು ಅವೇತೋ ನರಮಾನ್ಯನ ಹೃದಯದ ನಿಷ್ಕಲ್ಮಶ ಭಕ್ತಿಗೆ ಒಲಿದು ಆಯನ ನಂಬಾರಿಕೆಗೆ ಚೂರುಲ ಚ್ಯುತಿ ಬರಂದಿಲಿಕೆ ಕಾಪುನವು ನಮ್ಮ ಮಾಯಲು ನಮ್ಮ ಸತ್ಯಲು ಕಷ್ಟ ಕಾಲುಡು ಓಮಾಯನೆ ಈಯೇ ಇಂಕ್ ಗತಿ ಪಂಪಿನ ಆಯನ ಲೆಪ್ಪುಗು ಆಯನ ಪ್ರಾರ್ಥನೆಗೆ ಒಲಿದು ರಕ್ಷಣೆದ ಬೇಲಿಯಾದ ಕಾಪುನವು ನಮ್ಮ ಮಾಯಲು ಧರ್ಮನು ದಂಕಡ ಸತ್ಯನು ಮರಪಡ ನ್ಯಾಯ ಮಾರ್ಗನು ಬುಡಡ ಪಂಪಿನ ಎಚ್ಚರಿಕೆದ ನುಡಿಗಟ್ಟನು ನಂಕ ಕೊರ್ಪಿಂಚಿ ಮಾಯಲು ನಮ್ಮ ಸತ್ಯಲು ಅವು ನಮಕ್ ಸದಾ ರಕ್ಷಣೆನು ಕೊರ್ದು ಕಾತೊನ್ವ ಧರ್ಮನು ಕಾಪಿಂಚಿ ಮಾಯಲು